ಇನಿ ಮಸ್ತ್ ಜನ ಒಳ್ಳೆರು ನನ್ನ ಫ್ರೆಂಡ್ಸ್ ನಕ್ಲು ಪೂರ ಮಸ್ತ್ ಇಲ್ಲ ಇತ್ತೆ ಪಿದೈಡ್ ಕಾತೋನಿಲ್ಲ ಜನ ನನ್ನೆಲ್ಲ ಬೈಚಿ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್. ನಾವು ಆ ಎಂಕ್ಲು ಏನಿ ಹಾಯ್ ನಿಧಿ ಹಾಯ್ ನೀ ಮಸ್ತ್ ಜನ ಒಳ್ಳೆರು ನನ್ನ ಫ್ರೆಂಡ್ಸ್ ನಕ್ಲು ಪೂರ ಮಸ್ತ್ ಜನ ಒಳ್ಳೆರು ಅವು ರೇಷ್ಮೆ ಬಣ್ಣದು ಮುರಣಿ ಎಂಕ್ಲ ಶಾಪ್ ಓಪನಿಂಗ್ ಪಾತಿರು ಇಂಟೀರಿಯರ್ದ ಆರು ರೇಷ್ಮೆ ಬಣ್ಣದು ಅವು ಎನ್ನ ಮಗಿ ಬ್ಲ್ಯಾಕ್ ಡ್ರೆಸ್ದ ಒಂದು ಎಂಕ್ಲ ಎನ್ನ ಫಸ್ಟ್ ಅನ್ನ ವರ್ಕ್ ಮಂತದ ಅಲ್ಪದ ಕೊಲ್ಲಿಗ್ ಇತ್ತೆ ಎನ್ನ ಫ್ರೆಂಡ್ ಇಲ್ಲ ಶ್ರೀನಾಥ್ ಬಣ್ಣದು ಅಂಚಂಕುಲು ಇತ್ತೆ ಇಲ್ಲ ತೂಯರಂದು ಬೈದ ಇಲ್ಲದ ಇಲ್ಲ ಇತ್ತೆ ಪಿದೈಡ್ ಕಾತೋನಿಲ್ಲ ಜನ ನನ್ನೆಲ್ಲ ಬೈಚಿ ಅಂಚೆ ಪಿದೈಡ್ ಕಾತೋನಿಲ್ಲ ಇದಕ್ಕೆ ಇಲ್ಲದ ಒಲ್ಲ ಇದೊಂಜಿ ಒಂದು ರೂಮ್ಸ್ ಪೂರ ನಿಕ್ಲೆ ತೂಪದನ್ನ ಸ್ಟೇಟ್ ಯೂನ್ 2 hours later.
10,000 ಸ್ಕ್ವೇರ್ ಫೀಟ್ ಇಲ್ಲ ಬೊಕ್ಕ 6 ಬೆಡ್ರೂಮ್ ಉಂಡು ಬೊಕ್ಕ ಆಜರ ಸೆನ್ಸ್ ಜಾಗ ಉಂಡು ಎಡ್ಡೆ ಉಂಡು ಫಸ್ಟ್ ಕ್ಲಾಸ್ ಉಂಡು ಬೊಕ್ಕ ರೇಟ್ ಪೂರ ನೆಗೋಷಿಯೇಬಲ್ ಅವು ನಿಕ್ಲು ಅರೆಡವ ಇಲ್ಲದ ಓನರ್ಡ ಬರ್ತದೆ ನಿಕ್ಲೆಗೆ ಡಿಸ್ಕಸ್ ಮನ್ಕೊಲಿ ಯಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ನಿಕ್ಲೆಗೆ ಇನ್ಸ್ಟಾಗ್ರಾಮ್ದು ID ಪಾಡ್ ದಿಕ್ವೇನು ಐಟ್ ಬರ್ತದೆ ನಿಕ್ಲೆಗೆ DM ಅಂತದ್ದು ಎಂಕ್ ಕಾಂಟ್ಯಾಕ್ಟ್ ಅವಲಿ ಬೊಕ್ಕ ನಿಕ್ಲೆಗೆ ರೇಟ್ದ ಪೂರ ಡಿಸ್ಕಸ್ ಮನ್ಪುನಾಂಡ ಇಲ್ಲದ ಓನರ್ಡ ನಿಕ್ಲೆಗೆ ಬರ್ತದೆ ಮನ್ಕೊಲಿ ಫಸ್ಟ್ ಕ್ಲಾಸ್ ಉಂಡು ಸೊ ಫ್ರೆಂಡ್ಸ್ ನಿಕ್ಲೆಗೆ ನಾ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಕೊಲಿ ಶೇರ್ ಮನ್ಕೊಲಿ ಕಮೆಂಟ್ ಮನ್ಕೊಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಜಿ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.